ಸಮಸ್ತ ತುಳುನಾಡ ಬಂಧುಲೆಗ್ ಎನ್ನ ಉಡಲ್ ಜಿಂಜಿ ನಮನ. ಇನಿ ಎಂಕುಲು ಕಂಬುಲದ ವಿಡಿಯೋ ಪಾಡೊಂದುಲ್ಲ ತೂಲೆ ನಿಗ್ಲೆಗ್ ಇಷ್ಟ ಆಂಡ ಒಂಜಿ ಎಂಕಲ್ನ ಚಾನೆಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಕೊರ್ಲೆ. ಮೂಡುಬಿದ್ರೆ 18ನೇ ವರ್ಷದ ಕೋಟಿಶೆನ್ನೆಗೆ ಚೋಳುಕರೆ ಕಂಬಳಕ್ಕೆ ಆಗಮಿಸಿದಂತ ಎಲ್ಲ ಕಂಬಳ ಅಭಿಮಾನಿಗಳನ್ನ, ಕಂಬಳದ ಓಟಗಾರರನ್ನ ಎಲ್ಲರನ್ನ ಕೂಡ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಈ ವರ್ಷದ ದಾಖಲೆದ 207 ಜೊತೆ ಸೃಷ್ಟಿ ಪ್ರಸಾದ್ ನಿಲಯ 1 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್